ಎಲ್ಲರೂ ಸಪ್ರೇಟ್ ಮಾಡಿ, ನಮಗೆ ಹೇಳಲಿಕ್ಕೆ ಬರೋದಿಲ್ಲ. ಪಲ್ದಿ ಸೋತು ನೆಗಡಿ ಸೋತು ನೆಗಡಿ ಬಲ್ದಿ ಲಡಾಯದು ಕಳೆದು ಚೆನ್ನದ ಮನೆ ಹಾಕೊಂಡಿದ್ದೆ. ಚೆನ್ನೆ ಗೊಬ್ಬರ ಬೊಕ್ಕಂಜಿ ಕುಡೊಂಜಿ ಚೆನ್ನೆ ಉಂಟು 2 ಜನ ಗೊಬ್ಬರ ಅಲ್ಪ ಕುಡೊಂಜಿ ಚೆನ್ನೆ ಉಂಟು ಅವಳ ಏಲಿಲ್ಲ ಅಲ್ಲಿ ಚೆನ್ನೆ ಗೊಬ್ಬು ಪಾಡು ಪತ್ತು. ಮಾತೆಲ್ಲ ನಮಸ್ತೆ. ದುಂಬುದ ಕಾಲೋಡು ಪೂರ ಒಟ್ಟಾಪುನು ಕುಲ್ಲುನು ಮರೆಯೆಲ್ಲ ಬನ್ನಗ ಆಟಿ ತಿಂಗೊಲ್ಲು ಚೆನ್ನೆ ಗೊಬ್ಬುನು ಮತ ಕುಲ್ಲುನು ಗೊಬ್ಬುನು ಪಾತೆರ್ನು ಗಮ್ಮತ್ತು ಮಲ್ಪುನು ಚೆನ್ನದ ಮನೆಟ್ಟು ಒಂಜಿ ಅರಸು ಆಟ ಗೊಬ್ಬರ ಹಾಪುನು ಬೊಕೊಂಜಿ ಚೆನ್ನೆ ಗೊಬ್ಬರ ಹಾಪುನು ಬೊಕೊಂಜಿ ಕುಡೊಂಜಿ ಚೆನ್ನೆ ಉಂಟು 2 ಜನ ಗೊಬ್ಬುನ ಅಲ್ಪ ಕುಡೊಂಜಿ ಚೆನ್ನೆ ಉಂಟು ಅವಳ 2 ಜನ ಗೊಬ್ಬುನ 4 ಆಟ ಗೇಮ್ ಗೊಬ್ಬುನ ಆಪುನು ಚೆನ್ನೆ ಮನೆಟ್ಟು ಇದು ಅರಸ ಆಟ ಗೊಬ್ಬುನ ಇತ್ತು ಆ ಜಿಲ್ಲೆ ಅರಸು ಗೊಬ್ಬುನ ಆಯಿ ಬೊಕನ ಕೋಡಿದು ಒಂಜಿ ಕೊಡ್ಡೆ 4 ಇಲ್ಲು ಕುಡೋರಿಯಾಗ ಕುಡೊಂಜಿ ಕೊಡ್ಡೆ 4 ಇಲ್ಲು ಕುಡೋರಿಯಾಗ ಅದರಲ್ಲಿ 4 ಇಲ್ಲು ಅರಸು ಆದಿಲ್ಲು ಆಯ್ತು. ಅರಸು ಗೊಬ್ಬುದು ಸೋತನ ಮೂದಿ ಇಲ್ಲು ಅರಸು ಆಂಡ ಅರಸುಗು ಸೋತನ ಲೆಕ್ಕ ಬೋಟಿಗಾಗಲೇ 4 ಇಲ್ಲು ಬತ್ತಂಡು ಆಗಲು ಸೋತೀರಿ ಚೆನ್ನೆ ಮನೆ ಗೊಬ್ಬನ ಇಟ್ಟು 2 ಜನ ಗೊಬ್ಬೊಂದು ಕಲ್ಲು ಪಾಡ್ದು ಪತ್ತೋಡು ಒಂಜಿ ಕಲ್ಲು ಖಾಲಿ ಇಲ್ಲ ಪಾಂಡ ಅವ್ರು ಕುಲ್ಲೋಟದು ಅವೆಲ್ಲ ಮಕ್ಕುಡೋದು ಗೊಬ್ಬರು ಅಂಚನೆ ಗೊಬ್ಬುದು ಬೊಕ್ಕ ಒಂಜಿ ಸೋಪು ನುಣ್ಣಾಗ ಅವಳು ಮೂದಿ ಆ ಮರ್ಗಿಲ್ಲ ಮುದಿ ಇಲ್ಲ ಎಡ ನಮ ಹೆಚ್ಚಲ್ಲ ನಮಗೆ ಎಂದ್ಯ ಆಯ ಅಂಚಿಗೆ ಪೂರ ಇಲ್ಲ ನಮ ಮುದಿ ಇಲ್ಲ ನಮ ಸೋತ ಅಂಚ ಮುದಿ ಇಲ್ಲ ಸೋಪು ಚೆನ್ನೆ ಚೆನ್ನ ಎತ್ತ ಎಂಡತೆ ಒಯ್ಟ್ ಪೂರ ಗೊಬ್ಬು ಬೇರೆ ಒಂಜಿ ಪೊಂಗರದ ಕಾಯಿ ಒಂಜಿ ಮಂಜೊಟ್ಟೆ ಅನ್ನದು ಬೊಕ್ಕೊಂಜಿ ಗುರ್ಗುಂಜಿ ಬೊಕ್ಕೊಂಜಿ ಇಂದದ ಬಿಟ್ಟುಂಡು ಐಟ್ಲ ಗುಬ್ಬೇರು ಕಡೆ ಕಾಯಿ ತಿಕ್ಕಿದ್ರೆ 4 ಬಗೆಟ್ಟ ಒಂದು ಏತ್ ಇಲ್ಲಿ ಉಪ್ಪುಂಡು ಅಂಚಿರಿ ಆ ಮರ್ಗಿಲಿಗೆಯಲ್ಲಿ ಈ ಮರ್ಗಿಲಿಗೆಯಲ್ಲಿ ಒಟ್ಟು 14 ಗುಡಿ 14 ಇಲ್ಲು ಬಂತು ನಿಂಗ್ಳು ಚೆನ್ನದ ಮನೆಗೆ ಇಲ್ಲು ಬಂತು 14 ಇಲ್ಲು ಅಂಚಿಡಿಯಲ್ಲಿ ಇಂಚಿಡಿಯಲ್ಲಿ ದುಂಬುಡು ಚೆನ್ನದ ಮನೆ ಗೊಬ್ಬುದು ನೆಗಡಿ ಪಲ್ದಿ ಗೊಬ್ಬುದು ಅಗಲೆಗಿ ಪಲ್ದಿ ಸೋತು ನೆಗಡಿ ಸೋತು ನೆಗಡಿ ಪಲ್ದಿ ಲಡಾಯದು ಕಳೆದು ಚೆನ್ನದ ಮನೆ ಹಾಕೊಂಡಿರಿಗೆ ದುಂಬು ತಗೊಳ್ಳು ಇತ್ತೆ ಚೆನ್ನದ ಮನೆ ನೀರು ಗೊಬ್ಬು ಇರ್ತದವರೆ ಇತ್ತೆ ಚೆನ್ನದ ಮನೆ ಕೋಡಿ ಹೋಗಿ ಇತ್ತೆ ಚೆನ್ನಿದ್ದಿತ್ತೆ ಮೊಬೈಲ್ ಇತ್ತೆ ಚೆನ್ನದ ಹೋಗತ್ತೆ ಮೊಬೈಲ್ ತೀಟುವರ ಅವು ಒಂದು ಅಲಜ್ಜಿ ಅಷ್ಟೇನು ಬತ್ತಿಗಿನ ಚೆನ್ನೆ ಗೊಬ್ಬುನು ಚೌತಿ ಬತ್ತಿಗಿನ ಚೆನ್ನೆ ಗೊಬ್ಬುನು ಒಂದು ದುಂಬು ಒಂದು ಓಲೆ ಅಡ್ಡೆ ಮೇಲೆ ಬತ್ತಿಗಿನ ಅವರ ಬೇಲೆ ಮಲ್ಪು ಮುಖ ಚೆನ್ನೆ ಗೊಬ್ಬುದು ಕುಲ್ಲು ಇತ್ತ ಅಂತ ಆಯ್ತು ಇತ್ತ ಓಲೆ ಮೊಬೈಲ್ ಹೊತ್ತು ಕುಲ್ಲು ನಗಲು ಓಕೆನಾ ಇತ್ತೆ ಚೆನ್ನೆಲಜ್ಜಿ ಎಂದಲಜ್ಜಿ ಪೂರೆಲ್ಲ ಕೋಡಿಗೆ ಹೋಗುದು ದುಂಬುದ ಓಲೆ ಇದ್ದಿತ್ತೆ ಆ ದುಂಬು ಏನ ಪೂರ ಗೊಬ್ಬುತ್ತಾರೆ ದುಂಬು ಗೊಬ್ಬುನು ಗುಡ್ಡೆ ಕೈತಂಡೆ ಹೋಗುನು ಅದು ಗಲ ಮಲ್ಪುನು ಐನ್ ಕಲ್ಲುಗನವನು ಪೊಕ್ಕು ಗೊಬ್ಬುನು ಉಂಟು ಐಟು ಗೊಬ್ಬುನು ಇಂಚ ಕೈಟ್ ಇಂಚ ಮಲ್ಪು ಇಂಚ ಮಲ್ಪು ಐನ್ ಕಲ್ಲುಗನವನು
ಗಲಾಲ್ಪುನ ಇಂಚಾಲ್ಪು ಪಗ ಇಂಚಾಲ್ಪು ಅವು ತಿತ್ತೂರಲ್ಲಿ ಅವತ್ತು ಬ್ಯಾತೇನು ಗೊಬ್ಬ ಬೇತೆ ಜುಬ್ಲಿ ಅಂಚ ಬಂಡ ಏಳಿಗೆರೆ ಅವನು ಇಂಚ ಮನಿ ಕಾರು ಟೊಂಕು ಕಾರದು ಜುಬ್ಲಿ ಇಂಚ ಚೆಲ್ಲುನ್ ಕಾರಡು ಮನಿ ಜುಬ್ಲಿ ಹೊಟ್ಟೆ ಕಪ್ ಏನೆಲ್ಲ ಒಂಜಿ ತುಂಡು ಬ್ಯಾತೆ ಅಂಚ ಗೊಬ್ಬು ಬ್ಯಾತೆ ನಿಮ್ಮವೇ ಗೊಬ್ಬು ತೀಟು ಹೊರದ್ದಿ ಹೊಟ್ಟೆಲ್ಲ ಹೊರದ್ದಿ ಅಂತ ಗೊಬ್ಬು ಮಗೈನ ಬ್ಯಾತೆ ದುಂಬು ತಗಲು ಇತ್ತೆದ್ದು ಮತ್ತು ಓಲ ಎಲ್ಲರಿಗೂ ನಮಸ್ತೆ ಧನ್ಯವಾದಗಳು ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ ಒಂದು 4 ಇಲ್ಲು ಕೋಡಿ ಒಂದು 4 ಇಲ್ಲು ಇಂಚಿದ ಕೋಡಿ ಒಂದು 5 ಇಲ್ಲು ಅರಸುದು ಅರಸಾಡ ನಾನು ಅರಸು ಅಗುಲು ಕೋಡಿ ತಗು ಅರಸು ಕೊಡ್ಬೇಡಿ ನೀವು ಗುರ್ಚಿತ್ತು ಅರಸಾಡ ಒಂದು ಪೊಂಗರದ ಕಾಯಿಡ್ ಗೊಬ್ಬಿನ ಕಾಪಿದೆಯಾ Perga. ಒಂದು ಕಾಲಿಲ್ಲಿ రెండు కూత సెకండ్ మాక ಇರಗೇತಾಂಡು ಅಮ್ಮ ಎಂಕ್ರಡ್ಡು ಮಗ ಅರಸುನತೆ ಆಬಿಟ್ಟಿದೆ ಅವು ಇಲ್ಲು ಗೊತ್ತು ಅಲ್ಲ ಅವು ಅರಸುಗೂ ಇಲ್ಲು ಗೊತ್ತು ಅರಸನ ಇಲ್ಲ ತೆರ್ಗ ಬಲಸ್ ಮರಿ Perga bandini, bule bandini. Hah? ಇಂಜೆಕ್ಷನ್ ಎತ್ತಪ್ಪ ಇದೆ ಪೇಪರ್ ನೀವು ಸಿಮ್ ಪೇಪರ್ ಬರೋದು ಅರಸನ ಕಾಲು ಇಲ್ಲದ ಸರ್ ಇಲ್ಲದ ವರ ಪೊತ್ತುಬಾರ್ದು ಕೂಡ ಈ ಪೂರ ಇಲ್ಬಾರ್ದು ಕೂಡ ಪೊತ್ತುಬಾರ್ದು ಅಯ್ಯೋ ಏನ ಆ ಪೆರ್ಗ ಅದು ಪೆರ್ಗ ಕಲೆಯಿಂದೆ ಎಟ್ಟು ಎತ್ತುಂಡು di warmba ya netti adma podu tula yanan kai paadu ಉಂಟು ಅರಸು ಗಂಬಡಿ Abbaga Daraga ಜೊಟ್ಟು ಬಸ್ಸನ್ನು ಪೆಟ್ಟು ಮಾಡೋದು ನಾವು ಗೊತ್ತಿರಲಿಲ್ಲ ಅವು ಸೋತೇರು ಗೊಬ್ಬುದು ನನಗೆ ಗೊಬ್ಬರ ಕನ್ನಡ ಯಾರು ಕಾಯಿ ಬಾರ್ ತಪ್ಪ ಹೊಡ್ಚಿ ಆಲ್ ಡೋಂಗಿ ಹೋಗು ನೀವು ಒಂಜಿ ಇಲ್ಲು ಪೋಡು ಇತ್ತೆ ಮಿಡ್ಲಡ್ ಅರಸ್ನ ಇಲ್ಲು ಬಕೊಂಜಿ ಸೈಡ್ ಒಂಜಿ ಇಲ್ಲು ಉಂಡು ಅರಸಿಲು ரெண்டு வாடி ಅವು ಮೂರ್ನೆತ್ತ ಆ ಮೂರ್ ನೈ ನೋಡಿ ಬಸ್ ಸೊಪ್ಪಾರ ಅವೇನ್ ಗೆಪ್ಪಲಿ ಕಲೆ ಇಲ್ಲ ನನ್ನ ಕಲೆ ಅಯ್ಯೋ ಬರಬಾರ್ದು ಕೊಡೋರು ಆಯ್ಕೆ ಮಾಡ್ದೆ ಅವೇನ ಅವೇನ ಬುಲಾನಿ ಒಂದಿಲ್ಲ ಪತ್ತದನೇ ಅದು ಪಾಯನ ಬರ
Ada. ಎಂಕ್ ಏಲಿಲ್ಲ ಅಲ್ಲಿ ಹಾಂ ಚೆನ್ನಗೊಬ್ಬು ಪಾಡ್ ಹೊತ್ತು Perga net, gunara. Perga bandencha. Perga bandencha must kai. Perga panara net. Net arasatodu avu konarandu anta konare. Ninja paadu ninja pattu. Bakamul muujiga ide pattalu undale color. Muuja ide paadre single anna maatra paadre. Bakkonjundu. 10 ಉಂಟು ಯಾನು 10 ಉಂಡನೆ ಅಲ್ಲಿ ಮೂಜಿ ನೋಡು 10 ಬರಿ ಅಂಚ ಅವು ಕಲರ್ ಅವು ಯಾರು ಗೊತ್ತುಂಟ ಅದಕ್ಕೆ ಗೊತ್ತುಂಟೆಂಗಿಲ್ಲ ಅಂಡ ಉಂಡಿನೇ ಪೋತು ಜಾಸ್ತಿ ಇದೆ ಮೂಜಿಲ್ಲದ ಅಲೆ ಪರಿ ರೈಟ್ ಎನ್ನ ಸರಿ ಮನೆ ಹಾಗಲ್ಲ ಮೂಜಿಲ್ಲ ಸೋತೀರು Jolly, jolly, jolly. One ollie, one ollie, one ollie.